ಮುಟ್ಟ ಮುಟ್ಟ ಬರ್ತದೆ ಬೋಟ್ ಬೋಟ್ ನಲ್ಪತ್ತೆರಡು ವಾಟ್ಸಪ್ದ ಗ್ರೂಪ್ ಉಂಟು ಅಲ್ಲ ಮೌನಕ್ಕೆ ಹೋಗಿಲ್ಲದಂಜಿನ ಒಂದು ಎಡ್ಡ ಗ್ರೂಪ್ ಹೋಗ್ಲಿ ಆತು ಖುಷಿ ಆವನು ಮಸ್ತ್ ಖುಷಿ ಆವನು ಒಕ್ಕ ದಾದ ಬಂಡ ಎಕ್ಕಾರ್ಥ ಬರಾವುದ ಗೊಲ್ಲಿ ಒಟ್ಟಿಗೆ ಅದು ಮಸ್ತ್ ಕಲ್ತಿದೆ ಮೌನಕ್ಕೆ ಹೋಗಿಲ್ಲ ಬಂದು ನಾವು ಧಾರಾವಾಹಿ ಎಂಕ್ ಪ್ರೀತಿ ಅಂಬಾರಿ ಬಂದು ನಾವು ಧಾರಾವಾಹಿ ಬರೆಯರ ಸ್ಫೂರ್ತಿ ಅಂತ ಅಂಚನೆ ಯಾರು ಕನ್ನಡ ಕೆಲವು ಕನ್ನಡದ ಈ ದಾಲಂದು ಗೊತ್ತಿದ್ದಾನೆ ಅಂಡ್ ಅರ್ನ ಕವನಲ್ಲ ಎಂತದೆ ಮಸ್ತ್ ಕಲ್ತಿದೆ ಹೆಂಗೆ ಮಸ್ತ್ ಖುಷಿ ಅವನು ಈಶ್ವರನ ಗ್ರೂಪ್ ಇರಲ್ಲ ಒಂದು ಆತ್ಮೀಯರಾತಿರ ಒಕ್ಕ ದಾದ ಬಂಡ ಬರ್ಪುಣ ತಿಂಗೊಳ್ಡು ಒಂಜಿ ಕಂಪ್ಲದ ಪದವರನ್ನೊಂದು ಯಕ್ಷ ಧ್ರುವ ಸತೀಶ್ ಪಟ್ಲಾಯ್ಕೆ ಸ್ವರಪುರಂದು ಆರು ಮಸ್ತ್ ಖುಷಿ ಅದು ಕೇಂದ್ರ ಒಂದು ಏರು ಬರುತ್ತಾನೆ ಅಂದ್ರೆ ನೆಕ್ ಮಾತಿಗಳ ಹೆಂಗೆ ಸ್ಫೂರ್ತಿ ನೆಕ್ಲಿ ಈಗ ಮಸ್ತ್ ಖುಷಿ ಅನ್ನೋ ದಯವಂಡ ಈ ಕಿಶೋರನ ಗ್ರೂಪದೊಟ್ಟಿಗೆ ಮಸ್ತ್ ಕಲ್ತದೆ ಅರೆಗ್ಲ ನನಾತ್ ಅರ್ ನನ್ನ ನೆಟ್ಟು ಬುಕ್ಕಲು ಬಿಡುಗಡೆ ಆವಾಡು ಅಂಜನೆ ತುರುತು ಒಂಜಿ ಬುಕ್ಲ ಬಿಡುಗಡೆ ಆವಾಡು ಬಂದು ಅರೆಗೆ ಶುಭಾರಕ್ಷೆ